guys, welcome back to YouTube channel. Today enakka pidardale alla nakala pidarda marriage ku alla best friend na marriage ready ata hello itte akkana friend gu wait ಮಾಡ್ತಂದಿಲ್ಲ ನನ್ನ ಡ್ರೆಸ್ಸಿಂಗ್ enakka madnala adu pidarda guys all ಬೈದ ಮತ್ತೆ ನನ್ನ ಬರೋದು ದಾರೆ ಪ್ರಾದೆ ಬಕ್ಕ ಬತ್ತಿ ಫುಲ್ ಆತಿ ಮದ್ಮಾಲೆ ತೋಜಂದಿಚ್ಚೆ guys ಫೋಟೋ ಶೂಟ್ ಅವನೊಂದು ಕೂರೆನಲ್ಲ ಮದ್ಮಲ್ನ ಕಣ ಫೋಟೋ ಶೂಟ್ ಅವನೊಂದು ಮುಲ್ಪನೆ ಹೋಪಿನ್ ಗಾಯ್ಸ್ ಇತ್ತಿಲ್ಲ ಈ ವಿಡಿಯೋ ನಾನು ಇಡಿಗೆ ಎಂಡ್ ಮಾಡ್ತಂದಿಲ್ಲ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಕಮೆಂಟ್ ಮಾಡ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಮತ್ತೆ ಅಕ್ಕನ ಫುಲ್ ಮೇಕಪ್ ತಪ್ಪರೆ ಎಂಕೆ ದೆಪ್ಪರೆಗ ನಾನು ಈ ವಿಡಿಯೋ ನಾನು ಇಡಿಗೆ ಎಂಡ್ ಮಾಡ್ತಂದಿಲ್ಲ ಬಾಯ್ ರೆಡಿ ಆತೀನಿ ದೆಪ್ಪರೆಗಿತ್ತೆ ತುಲ್ಲೆ ಕೆಲವು ಪುರ ತಿಕ್ಕಾದೀತೆ ಪಾರ್ಲದಕ್ಕ ಏನೇ ದೆಪ್ಪು